ಅಂದ್ರೆ ಫೋನ್ ಬರ್ತದೆ ಮೀನ್ ಫೋನ್ ಮಾಡ್ತೊಂದು ಮೀನ್ ಹೋಲ್ ಉಂಡು ಮಾಡ್ಬಿಡಿ ಎದುರೇ ದಾದಾ ಗಾಲ ಪಾಡ್ರೆ ಬೇದಿನ ಗಾಲ ಬರ್ತಾರೆ ದಾದಾ ಯಾರು ಮಾಡ್ತಾರೆ ವೈರಲ್ ಒಂದು ಕಾಸು ಮಾಡ್ತಾರೆ ಕಾಸು ಮಾಡ್ತಾರೆ ಅಲ್ಲ ಮೀನ್ ತಿಗಿನ್ನಿ ಹೋಗ್ಯೋ ಮೀನು ಹೋಗ್ಯೋ ಅಂಚೆ ಅಬುದಾಬಿದ ಜನದಲ್ಲ ಶುಭ ಕೋರುವೆ ಮೇರೆ ದಾಯ್ಜಿ ಆಲ್ರೆಡಿ ಟೈಟಲ್ ಕಾಮಿಡಿ ರಾಜ ಅಂತ ಟೈಟಲ್ ಮೇರೆ ತೆಗೆದ ಅಂಚಾರ ಎಂಕ್ಲ ಅವ್ರದ್ದು ಬಾರಿ ಮಲ್ಲ ಹೆಮ್ಮೆ ಮೇರೆ ಇಂಚಲ ಮೀನ್ ಬತ್ತೀರಾ ಬಿಡೆ ಮೀನ್ ಬತ್ತೀರ ಬೈದಿರು ಬಾರಿ ಖುಷಿ ವಿಚಾರ ನಮ್ಮಂಜಿ ಹಲ್ಲಿಗೆ ಆತು ದೂರದ ಪೊಯ್ಗೆ ಬದವಿಯ ಪೊಯ್ಯ ಬದವು ಎಂಕ ಮೈದ ಬದವು ಎಂಕಲ ಚಾನೆಲ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಸೈಡ್ ಇಡಿತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ಎಂಕಲ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಕೊಂಡು ಥ್ಯಾಂಕ್ ಯು. ಹಾಯ್ ಗೈಸ್, ವೆಲ್ಕಮ್ ಟು ಅವರ್ ಯೂಟ್ಯೂಬ್ ಚಾನಲ್. ಮತ್ತೆ ಎಂಚೊಲ್ಲರು ಇನೆಂಕುಲು ಕೊಲಂಬಿಡ್ ಗಾಲದವಂತ ದಿಕ್ಕು ಪೋಂದಿಲ್ಲ ಅವಳು ವರ್ಷಲ ಆವೊಂದುಪ್ಪುಡು ಎಂಕುಲಿನಿ ಅವನು ಲಾಗ್ ಮಲ್ಪೆರ ಪೋಂದಿಲ್ಲ ಅವಳು ಎಂಚ ಬನ್ನಾಗ ಫಸ್ಟ್ ಮಸ್ತ್ ಮೀನ್ ಪತ್ತಿನಕ್ಲೆಗ್ ಸೆಕೆಂಡ್ ಪ್ರೈಸ್ ಬೊಕ್ಕ ಮಸ್ತ್ ಮಲ್ಲ ಪತ್ತಿನಕ್ಲೆಗ್ ಫಸ್ಟ್ ಪ್ರೈಸ್ ತಿಕ್ಕುಂಡು ಅಂಚ ಅವಳು ಎಂಕುಲು ಅಡೆಗೆ ಪೋಂದಿಲ್ಲ ಪೋಯ್ ನಮ್ಮ ಎಂಚ ಹಾಕೊಂಡು ದಾದಪುರ ಉಂಡು ಏರೇರಿ ಏತೈತ್ ಮಲ್ಲ ಮೀನ್ ಪತ್ತಿರು ಚರಣ್ ಪಿರೋದೆ ಮೀನ್ ಪತ್ತುಗೇನೆ ಮೀನ್ ಪತ್ತುವ ಓಡ್ಬೆ ಗಾಲ ಉಂಟು ಅಂಚ ಪೋಯ್ ಅವಳು ತಿಕ್ಕುಗ ಅಲ್ಲ ಒಂದು ಕಪಲ್ಸ್ ಹೋದಿದೆ ಕಪಲ್ಸ್ ಇಲ್ಲೇ ಸಾದಿ ಗೊತ್ತಿದ್ದು ಒಂದ ಕನ್ಫ್ಯೂಸ್ ಆಯ್ತು ದೊಡ್ಡ ಬಂದೇನೋ ಮತ್ತೆ ಅಂಬರಪ್ಪ ಅದು ದೊಡ್ಡ ಬಂದೇನೋ ದೊಡ್ಡ ಗಾಲದ ಒಂದು ಸ್ವಲ್ಪ ದೊಡ್ಡ ಅವಳ ಮೂಲೆನಾ ಅಂದೇ ಕಂಡಡ ಥ್ಯಾಂಕ್ ಯು ದೊಡ್ಡ ಅದೇ ರೇಟ್ ಆಲ್ ಪಡ ಭಯಂಕರ ಬತ್ತೊಂದಿಲ್ಲ ಗಾಡಿಗಳು ಒಳ್ಳೆ ತೋಜ ಉಲ್ಲ ಹಾಲ ಬತ್ತ ಮೂಲೆ ಗಾಲ ಹೊಡ್ರಮ್ಮ ಗಂಟೆ 11 ಆಂಡು ದಾಮಂದಗಿ ದೊಂಬುದ ದಾಲ ಕುಪ್ಪತ್ರೆಜ್ಜಿ ಎರಗ್ಲ ತೊಂದರೆಜ್ಜಿ ದಾಲಪಾಡ ರೈತಿನ ರಿಜಿಸ್ಟ್ರೇಷನ್ ಆಗುದಿನ ದಾಮಂದದ ಎಂಗಲ್ಲ ಬೈಲಿಡ್ ಎಡ್ಡೆ ಮೀನ್ ಪತ್ತುದಾರು ಏರ್ ಕಮೆಂಟ್ ತಸ್ಪಲಿ ನೆಡ್ದು ಪತ್ತದಾರು ಇರು ಮೀನು ಫಸ್ಟ್ ಎಂಜಿನಿ ದಾದಿ ಕೋರಿಯಾ ಓಡದ ಕೋರಿಯಾ ಪಾರ್ವತಿ ನಿಖುಲು ಎಲ್ಲ ಗಾಲ ಹತ್ತಿನ ದುಂದು ಹತ್ತಿರ ಬನ್ನಿ ಕರಡಿ ಹತ್ತಿರ ಹಾಗೆ ಚಂದ್ರಗ್ರಹದ ಹತ್ತು ಬರ ಚಂದ್ರಗ್ರಹದ ಮೀನ್ ಬತ್ತಡಿಯ ಸುರುತ್ತಿನ ಮಾಯ್ಕೆ ಸುರು ಬದಿನಗ್ಲಿಗೆ ಆಕರ್ಷಕ ಬಹುಮಾನ ಉಂಟು ಗಪ್ಪಿ ದಿಕ್ವಾ ಓ ಗಪ್ಪಿ ಬಂಡ ಅವು ನೆಟ್ಟು ಅಕ್ವೇರಿಯಂ 5 ರೂಪಾಯಿದ ಮೀನಿಗಂತ ಅವು ಮಾಡಲ್ಲ ದಿರ್ತು ಕಡವಲಿ ಒಕ್ಕಡಿಸಿಲ್ಲ ಗೇಮ್ಸ್ ಉಂಟು ಜೋಗಲೀರು போய் முகல்ல கேன் ದಾದ ಮೀನ್ ಪತ್ತಿರ ಕೇನ್ ಮಹಿಳೆಯರಿಗೆ ಹಗ್ಗ ಜಗ್ಗಾಟ ಮತ್ತು ಮ್ಯೂಸಿಕ್ ಚೇರ್ ಕೊಡೋ ಕಾರ್ಯಕ್ರಮವನ್ನು ಆಯೋಜಿಸಿದ್ದಾರೆ. ಅಲ್ಲ ನಿಗ್ಲಿಗೆ ಅಲ್ಲ ಮಹಿಳೆಯರಿಗೆ ಹಗ್ಗ ಜಗ್ಗಾಟ ಮತ್ತು ಮ್ಯೂಸಿಕ್ ಚೇರ್ ಹಗ್ಗ ಜಗ್ಗಾಟ ಹಾಗೆ ಡೌಟಿಯಾ ಮಹಿಳೆಯರ ದಾದ ಉಂಡಿಗೆ ಬಾಬಾದ ಬರಲ್ಲ ಕೋಯ ಅಬುದಾಬಿ ಮೀನ್ ಪತ್ತಿರ ಬೈದಿರು ಬಾರಿ ಖುಷಿತ ವಿಚಾರ ನಮ್ಮಂಜಿ ಹಲ್ಲಿಗೆ ಆತು ದೂರದ ಅರುಪ್ಪುನು ಎಂಚ ವಿಷಯ ಗೊತ್ತಾಯಿನಿ ದುಂಬು ಮೀನ್ ತೂಕ ದಾದಾಪುನ ಕೊಡ್ತು ನಮ್ಮ ಕಡಲ್ ಆಯಿಲ್ ಫೀಲ್ಡ್ ಇಡುತ್ತೆ ಅಪ್ಪ ಇಂಗು ಟೈಮ್ ಉಪ್ಪುನಾಗ ದಾಲ ಪಾಡೊಂದಿತ್ತ ಮಲ್ಲ ಮಲ್ಲ ಮೀನು ಇಂಜಿ ಅಲ್ಪ 80 ಕಿಲೋ ಇಂದ ತಾಟೆ ಮಾತ ತಿಕ್ಕೊಂದಿತ್ತು ಗೇತ್ ಭಾರತಿ ಮುಕ್ಳು ಮೀ ಗಾಲದ ಬಂತ ಉಂಡು ಅಕ್ಲೆ ಗಂಜೋರೇನ ಚಪ್ಪಲೆ ಕೊರ್ಲಿ ವರ್ಷಲ ನಕ ಬಾರಿ ಕೊರ್ಲಿ ಸಹಕಾರ ಮಾಡ್ತಾರೆ ವಾಟ್ಸ್ಆಪ್ ಕಡಪುಣ್ಣಿ ಮೀನ್ ಪತ್ತನ ಅವಳು ನಿತಿನ್ ಕಲ್ಲಾಪುಲ ಫೋಟೋದಿತ್ತೆ ಕಡಪಡಿಯದು 15 ತಾರೀಖು ಜೋಕಲ್ಲ ಕಾರ್ಯಕ್ರಮ ಮಾಡೋದು ಬಾರಿ ಪ್ರಯತ್ನ ಬರ್ಬೇಕು ಮಾತೆಲ್ಲ ಬುರ್ಚಿನ ಬನ್ನಗ ಆರ್ ಬೋರ್ಡ್ ಒಂದು ಅರ್ಗಂಗ ಕಾರ್ಯಕ್ರಮ
ಅರೆಗ್ಲ ಸಹಕಾರ ಮಲ್ಪೊಡು ನಮ್ಮ ಫಸ್ಟ್ ಪ್ರೈಸ್ ಸೆಕೆಂಡ್ ಪ್ರೈಸ್ ಅಲ್ಲಿ ಗಾಲಪಾಟ್ನದ ತಿರ್ತಿನ ಮಲಲ್ಲ ಮುಗುಡು ಮಿತ್ತುನದಿ ಬಾರಿ ಮಲ್ಲ ಮುಗುಡು ಇಂಡಿಗೋ ದುಂಬು ಬೈದರ ದುಂಬು ನೆರ್ದುಂಬು ಬೈದರ ಈ ಗಾಲದ ಬಂತ ದುಂಬು ಹಿಂದೆ ಕುಕ್ಕಿ ಮಾರಡು ಇಂಕು ಬಲೆ ಪಾಡೊಂದಿತ್ತು 95 ಕಿರಣ್ ಕೊಲಂಬೆ ಸಾಧಾರಣ 7 ಕೆಜಿ ಮುಗುಡು ಬಹುಮಾನ ಬರಲೆ ಕಿರಣ್ ಕೊಲಂಬೆ ಸಂತಾನ ಅಭಿಪ್ರಾಯ ಕೇಳ್ತಾರೆ ದೂರದ ಊರದ್ದು ನಮ್ಮ ಹಳ್ಳಿಗೆ ಬರ್ತೀರಿ ಅಂಚ ಒಂಜಿ ಬಾರಿ ಖುಷಿತ ವಿಚಾರ ಬೇತೆಲ್ಲ ಪೋಯಿ ಏರ್ಪುರ ಐತೆ ಮೀನ್ ಪತ್ತೀರಿ ಏರಿಯಾಗೆ ತಿಕ್ಕೊಂಡು ಬಂದು ಮಸ್ತ್ ಜನ ಇಂಟ್ರೆಸ್ಟೆಡ್ ಇಲ್ಲಿರು ಬಲೆ ಪೋಯಿ ಸೌಂಡ್ ಸ್ಲೈಡ್ಸ್ ಬುಕ್ ಡಿಜೆ ಏನಿದೆ ಮಲ್ಲ ಪೆದ್ದದಿ ಬೈಲ ಗಬೊಬ್ಬ ಮಾರೆ ಪೋಯಿ ಹೋಯ್ತು ಬಚ್ಪೆ ಆ ವಿಡಿಯೋ ತಿರ್ಗ ಅಪ್ಪ ಅಂತ ನಿಕುಲ್ ಲೆಕ್ಕ ಆಡ್ತಂದಿಲ್ಲ ಹೋಗ್ಲಿ ಬೇಗ ಆವುಡು ಮ್ಯೂಸಿಕ್ ಚೇರ್ ಇಂಡಿಯಾ ವಿಸಿಲ್ ಬಿಡಸಿಲ್ಲ ನಾವು ಮ್ಯೂಸಿಕ್ ಚೇರ್ ಪ್ಲೇ ಮಾಡ್ತೀವಿ ತಿರ್ಗೋದು ಕೊಡು ಇಂಚಲ ಮೀನ್ ಬರ್ತೀರಾ ಬಂಡೆ ಇಂಚಲ ಮೀನ್ ಬರ್ತೀರಾ ಬಂಡ ಮೀನ್ ಪಾತ್ರ ಅದಲ್ಲ ಚಪ್ಪಲ್ ಕೊಂದಿಲ್ಲ ಮಾರಲಿ ಈಗ ಹೋಗೋಣಲ್ಲ ಅಂದು ಬರ್ತೀರ ಪೋ ಕರಡಿ ಬರ್ತೀರ ಬೋಲಿ ನಿಗಲು ಜೋಗ್ಲೆ ಏತ್ ಮೀನ್ ಬಾತ್ ಅಂತಾರ ದುಂಬು ಬಾತ್ ಅಂತಾರ ಮೀನ್ ಪುರ ಬಾತ್ ಅಂತಾರ ಏತ್ ಮೀನ್ ಬರ್ತಿದ್ದಾರೆ ಬಾ ನೀನಂದು ಗಾಲ ಪುರ ಬಾತ್ ಅಂತಾರ ಎಂಜಿನ ಕೈಟ್ ಪುರ ದುಂಬು ಮೀನ್ ಬಾತ್ ಅಂತಾರ ಏಂಚಿನ ನಮ್ಮೆ ಹುಡುಗ ಒಂಜಿ ವೇಳೆ ಮಲ್ಲಾಕುಲ್ ಪತ್ತುನ ಗಾಲ ಮೀನ್ ಪತ್ತಿಂಡ ನಿಕುಲ್ ಮೀನಿ ಪತ್ತಿರಡ ಮಲ್ಲಾಕುಲ್ ತೈತೀರು ಕೊಂತ ಕಮ್ಮಿ ರಾಶಿ ಬತ್ತು ಬಾತೇವ್ರು ನಿಂತು ಸುರ್ತಿ ನಾವು ಎಂಜಿ ನಮ್ಮೆ ನಮ್ ಗಾಲ ಮಿತ್ತು ಬಿಟ್ಟ ಪೋತು ಜಿಂದೆ ಮೂಲೆ ಉಂಡಿಯ ಅಲ್ಲ ಪತ್ತು ಕಲ್ಪವೇ ಎಂಚಿ ತೇಲಿಕೆಯ ನಮ್ಮೊಟ್ಟಿಗೆ ಜವರಿ ಮೀನ್ ಬತ್ತಿರ ಐತಿ ಬರ್ತದ ನಮ್ಮ ಮೀನ್ ಪುರ ಮೇಲ್ಟಿ ನೇಲೊಂದು ತಿಕ್ಕೊಂದು ನಾ ದೆಪ್ಪಳು ಒಯ್ತು ದೆಪ್ಪ ಅನ್ನೆ ಉಳ್ಳದ ಬತ್ತಿರಲ್ಲ నీకులే భవిష్య డెడ్ ఫ్యూచర్ ఉండు ದಾದೇವು ಮೀನ ದಾದವು ಒಂದು ಹೋಯ್ತಾ ಹೆಜ್ಜಿನ ಮೀನಿ ಕೋರಿ ಅಂಬೆ ಗಜಿಪು ಕೊಡ್ತೀರಾ ಮಾತಾಡಲ್ಲ ಕೋರಿ ನಮ್ಮಂಜಿ ಕೋರಿಯ ಗೊಂತೋಲಿ ಮಾರೆ ಶೇಕ್ ಅವ ಅಡಿಕ್ಲ ಓಡಿಗ್ಲ ಬೋತುಜ್ಜಿ ತಿಕ್ಕನ ಮಿನಿ ಕಲ್ಕವ ಅಡೆಗೆ ಜೋಕುಲಟ್ಟಿಗೆ ಗಾಲ ಬಾಡ್ರೆ ಬೈದೆ ಸುಜಾನ್ ಕಲ್ಪಾರ ಜೋಕ್ಲಿಗೆ ಸ್ವಲ್ಪ ಎಂಚ ಮೀನ್ ಪತ್ತು ಬಂದು ಯಾವ್ರಿ ಕುಲ್ದಿದ್ದು ಬಾಲಿನ ತುಷ್ಪ ಬೇರೆ ನಮ್ಮ ಜವನ ಪುದರ್ದಾದ ಬಂದೆ ಆ ಇಂಟ್ರಡಕ್ಷನ್ ಮಲ್ದಿ ನಿಜ ఇంగ్లీష్ బగల్రే గొత్తు చిన్న పాతేరచి ಅವ್ ನಿಕ್ಕದೆ ಮಾರು ಗೊತ್ತಿತ್ತು ಮೈಂದ ಪನ್ನತ್ತಿಯ ಒಯ್ಗೆ ಬದವಿಯ ಪೊಯ್ಯ ಬದವು ಮೈದ ಬದವು ಇತ್ತೇನ ಮನಸ್ಸಿಗೆ ದಾದ ಬೋದು ಮನೆಗೆ ಯಾನ್ ಮೀನ್ ಬತ್ತೇರ ಬೈದಿನ ಮಾರೆ ಏರ್ ಮೂಜಿಗೆ ಅಷ್ಟೇ ಬತ್ತೆ ಈಗ ಉಪದ್ರ ಬರ್ಪಿ ಬೇಜಾರ್ ಮನ್ಪಚ್ಚ ನಿನ್ನ ಮೊಬೈಲ್ ಯೂಟ್ಯೂಬ್ ಉಂಟಾ ಯೂಟ್ಯೂಬ್ ಗೊತ್ತು ನಾವು ಕೆಂಪು ಆಯ್ತು ನೋಡಿ ಬೋಲ್ದು ಈಗ ಬೋದು ಅದು ಖರ್ಚು ಬರ್ತದೆ ನೋಡಿ ಹಚ್ಚು ಟೈಪ್ ಮಾಡ್ಬೋದು ಅವಾಗ ಈ ಆಜ ಅಂತ ಮೋನೆ ಬರ್ಬೋದು ಆಜ ಅಂತ ಹೋಗಿನದ ಐಟಮ್ ಮಸ್ತ್ ಬೋಲ್ದು ಮಾತಾಡು ಓವರ್ ಮಲ್ತಿ ಮರ ಪಾಲ್ ಇಡಾಕೊಡು ಮರಲ್ಲ ಕಪ್ಪೂರ ಕೇಟ ನಿಂದ ಬೋಲ್ದುಂಡ ಕಪ್ಪುಂಡ ಆಗ ಅಂದಾಜು ಆಯ್ತು ನಾವು ನೀರು ಮಾರ ಮೂಜಿ ಏರ್ ಲಕ್ಷ ಮತ್ತೆ ನನ್ನ ದೋಸ್ತ ಅದಕ್ಕೆ ಶೇರ್ ಕೊಡು ಸ್ಟೇಟಸ್ ಅವಾ ಉಂದ್ಯಾ ಅಲ್ಲ ಸುಜನ್ ಅಡ ಕೇನ್ ಓ ಚಾನಲ್ ಅಂದು ಉಂದ್ಯ ಮೇಡನೆ ಕೇನ್ಯಾ ಪರಿಸ್ಥಿತಿ ಎಡ್ಡೆಜಿ ಏನ್ ಕೂಡ ತಿಕ್ವೆ ಏನೊಂದು ಪುಣ್ಯ ಕೊಟ್ಟಿತ್ತಿಲ್ಲ
ಇನ್ನು ಪುದರ್ದ ಬನ್ನಿ ರಾಜಧಾನಿ ಎಕ್ಸ್ಪ್ರೆಸ್ ಆಡಲು ಅಂತ ಮರ್ಯಾದ ಖಾಲಿ ತಿರ್ಕೊಂಡೆ ಬರ್ತೀನಿ ಮಾರ ಅನ್ನ ಬೇತಗಾಲ ಮಾಡೋಣ ಯಾರ ಪುದರ್ಪುರ ಕೇನಿ ಎರಡು ಪನ್ಪಿ ಕನ್ಪಿರ ಪಾಪ್ಯುಲರ್ ಸ್ಕೂಲ್ ಬಾರಿ ಮಲ್ಲ ಕೈ ಮಲ್ಲ ಮೀನ್ ಪತ್ತನಾಯ್ ಎಲ್ಲ ಬೋರಿ ಒಂಜಿನ ಕುಲ್ಲ ಅಪ್ಪೆದ ಪುರ ನಗರ ದಿಪ್ ನಯನಿ ಬೇವ ಬೋರಿ ಒಂಜಿನ ಕುಲ್ಲ ಅಪ್ಪೆದ ಪುರ ನಗರ ದಿಪ್ ನಯನಿ ಬೇವ ಅದರಲ್ಲಿ ಬೇವರ್ಸಿ ಸಿಕ್ಕಿಬಿದ್ದ ವಾನಮ್ನ ಸುಂದಿದ್ದೀನಿ ನೀವು ಲೈಟ್ ಪಾರ್ಜೆ ರೈಟ್ ಐಟ್ ದಾರ ಪಾರ್ಜೆ ರೈಟ್ ಅವು ಉಂಡವು ಚೆಕ್ ನಿಗ್ಲ ಇನ್ನು ಮೀನ್ ತಿಕ್ಕು ಜಂದು 1 ಗಂಟೆ ಟೈಮ್ ಕೊಡ್ತೀನಿ ನಿಗ್ಲಿ 1 ಗಂಟೆ ಟೈಮ್ ಕೊಡ್ತೀನಿ ಮೆಂಚ ಮೀನ್ ತಿಕ್ಕುವ ಲಬ ನಿಗ್ಲೆ ಅವ್ನು ಕೋರಿ ಕೊರ್ಪಿನ ದಾದ ಕೊರ್ಪಿನ ಅದು ಕೋರಿಯಾ ಕರ್ಲ ನಿಗುಲು ಒಂಜಿ ರಡ್ಡಿ ಕೆಜಿ ಕೊನ್ಲಮೆ ಇಲ್ಲ ಕಜಿ ಪನ್ಪ್ಲೆಮೆ ಪೊಕ್ಕಡಿ ಗಡಿ ಗಡಿ ಕನಪಿನೆಕ್ಕು ಅಣ್ಣು ಇಡಲ್ಲ ವಿಡಿಯೋ ಮಾಡ್ತೀವಿ ಯೂಟ್ಯೂಬ್ ಹತ್ತಿರದ ಅದು ಇನ್ನೊಂದು ಹಂಗೆ ಬರಬಾರ್ದು ಜಾನಿ ನಾಚಿದ್ದಾನೆ ಅವು ತಿನ್ರಜ್ಜಿ ಮತ್ತೆ ತಿನ್ನೋಡ್ಸ್ಯ ಪುದಾರ್ದ ಬ್ರಿಜೇಶ್ ಸತ್ಯ ಬ್ರಿಜೇಶ್ ಕಂದಿಂತುಲೆ ಕರ್ಲ ಸರಿ ದಿಕ್ಕ ಹೋಗ್ಬೇಕು ಕರ್ಲಿ ಅಂಚ ದಿಕ್ಕನ್ನು ಕೂಡ ನಿನ್ನ ಅಂಚ ದಿಕ್ಕವನತ್ತೆ ಮನ್ಪದಲ್ಲ ಕರ್ಲೆ ಅಂಚ ದಿಕ್ಕವನು ನನ್ನ ಪಾಸ್ ನನ್ನ ದಿಕ್ಕು ನನ್ನ ನಾನು ನಿಕ್ಕು ನನ್ನ ದಿಕ್ಕು ಹುಲ್ಲೆ ಕೇನು ಎಂದು ಪಣೊಂದೆ ಬಡಬುಡಿ ಬರ್ತಿ ಮುಗುರು ದಿಕ್ಕಂದಿನಿ ಮುಗುರು ಮಿಸ್ದೆ ಮುಗುರು ಮಿಸ್ ನಮ್ಮ ಒಂದು ಒಯ್ಕಲ ಐತಾರ ಯಾನ್ ಪರ್ದು ಪ್ರತಿಕ ಮಗ್ಗ ಬರೆದಿಜ್ಜತ್ತೆ ಮಲ್ಲ ಬೆಚ್ಚದೆ ಹೋಬಿನ ಸ್ಟೈಲ್ ದಿಲೆ ನಮ್ಮೂರಿನ ಖ್ಯಾತ ಹಾಸ್ಯ ನಟ ಅಂತ ಹೇಳ್ಬೋದು, ಹಾಸ್ಯಗಾರ ಅಂತ ಹೇಳ್ಬೋದು. ಹರ್ಷ ಶೆಟ್ಟಿ ಅವರು ನಮ್ಮೊಟ್ಟಿಗಿದ್ದಾರೆ. ದೈಜವಾರದಲ್ಲಿ ಕಾಮಿಡಿ ರಾಜ್ ಅಂತ ಒಂದು ಟೈಟಲ್ ಗಿಟ್ಟಿಸಿಕೊಂಡ ಹರ್ಷ ಶೆಟ್ಟಿ ಕೌಡರ್ ಅಂದ್ರೆ ಇವರೇ ನೋಡಿ. ಜಯರಾಮನಲ್ಲಿ ಎರಡನೇ ಇರೊಂದು ಚಾನಲ್ ಉಂಟು ಹೊಸತು ಚಾನಲ್ ಸ್ಟಾರ್ಟ್ ಇದ್ದಾರೆ. ಪ್ರಪ್ರಥಮ ಹರ್ಷ ಶೆಟ್ಟಿ ಯೂಟ್ಯೂಬ್ ಚಾನಲ್ಗೆ ಮಸ್ತ್ ಶುಭ ಕೋರುವೆ. ಮೇರೆ ದಾಯ್ಜವಾಡ ಟೈಟಲ್ ಕಾಮಿಡಿ ರಾಜ ಅಂತ ಟೈಟಲ್ ಮೇರೆ ತೆಗೆದವೆ ಅಂಚನ ಎಂಕ್ಲ ಊರ್ದಂಜಿ ಬಾರಿ ಮಲ್ಲ ಹೆಮ್ಮೆ ಮೇರು ಅಂಚನೆ ಎನ್ನಲಂಜಿ ಎಲ್ಲಿಯ ಮಸ್ತ್ ಎಲ್ಲಿಯ ಚಾನಲ್ ಉಂಟು ಜಾಲಿ ಜರ್ನಿ ಬಂದದ್ದು. ಆ ಚಾನಲ್ ಯಾನಿಗ್ಲೆಗ್ ಬೇತೆ ಬೇತೆ ಊರ್ದ ಬೇತೆ ಬೇತೆ ರಾಜ್ಯದ ಪೂರ ಫುಡ್ ರಿವ್ಯೂ ಮಲ್ಪೆ ಬೊಕ್ಕ ಹಿಸ್ಟೋರಿಕಲ್ ಪ್ಲೇಸ್ ಬೊಕ್ಕ ಕೆಲವು ರೆಸಾರ್ಟ್ಸ್ ಹೋಟೆಲ್ನ ಪೂರ ನಿಕ್ಲಿಗೆ ಅಂತ ತಚ್ಪವೆ ಬಣ್ಣ ದೇಶ ಸುತ್ತದ ಜನಜೀವನ ಅಂತ ಲೈಫ್ ಸ್ಟೈಲ್ ಪೂರ ನಿಕ್ಲೆ ತಚ್ಪಾಡು ಬಂದೆ ಅನ್ನಲ್ಲೇ ಅಂಚೆ ಪುನಃ ಎನ್ನ ಚಾನಲ್ ಜಾಲಿ ಜರ್ನಿ ಬಂದ ಅవి ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲೆ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಅಂಚ ನಿಕ್ಲ ಪ್ರೋತ್ಸಾಹ ಹಿಂಗೆ ಬೋಡು ನಿಕ್ಲೆ ಎಂಗ್ಲೆಗೆ ದೇವರು ಅಂಚೆನೆ ಹರ್ಷಿ ಶೆಟ್ಟಿಗಳ ನಿಕ್ಲು ಮಸ್ತ್ ಪ್ರೋತ್ಸಾಹ ಕೊರದು ಆ ಚಾನಲ್ ಮಸ್ತ್ ಪುಳೆಪಾಲೆ ಬಂದು ಕೇಳೋದಿಲ್ಲ ಅಂಚನೆ ಇಂಥ ಗಾಲದ ಬಂತ ಆಯೋಜನೆ ಮಾಡ್ತೀನಿ ಅಂಚಿನ ಕೇಸರಿ ಜನ ಅಭಿನಂದನೆ ಸಲ್ಲಿಸ. ಸ್ಥಳೀಯ 16 ತಂಡಗಳು ಶೆಟ್ಟಿ ಓ ದೇವರೇ ಅವೇ ಈ ಬಿತ್ತಲು ವಾಸನೆ ಬರೋದುಂಟು. ಸುಜಿತ್ಲ 15 ಸುಮಂತ ಮಿಂತಿಕಡ ಸುಜಿತ ಎಂಜ ಮಿಂತಿಕಡ ಕಾತೆಗುಲ್ಲ ಮತ್ತೆ ಮರಡಿಗಳು ದಾದ ಬಾರ್ದೆ ಐಕ್ ಗಾಲಗ್ ಅಲ್ಲೇ ಕರ್ಲಿಯ ತಕ್ಕು ನಂಚತ್ಯ ಸುಜ್ಜಿ ಪೆರಂಕಾಯಿ ಅಂದ ಪೆರಂಕಾಯಿ ಲಾಭ ಜೈಕು ಒಟ್ಟಿಗೆ ಪೆರಂಕಾಯಿ ಲಾವ್ಲ ಒಂಜಿ ಎಂದು ಅಣ್ಣಲ ತಿಕ್ಕಣ ಎಲ್ಲೇ ಮೀನು ಅಣ್ಣಲ ಹೇಗೆ ಬೇತಾಗ್ಲಿಲ್ಲ ತಿಕ್ಕೊಂಡು ಬಂದದ ಯಾನೊಂದು ಪುಣ್ಯ ಕೊಟ್ಟಿತ್ತಿಲ್ಲ ಎಂಚ ಅಣ್ಣರ ಇಡದಲ್ಲ ಕಾಲ ಕಂಜನ ಸುಮಂತ್ ಕಾಲ ಕಂಜನದಲ್ಲ ನಾಯಿಗೆ ಉಷ್ಣ ದುಪ್ಪು ಅಂಚೆ ನಾಯಿ ಚಲಿಯ ಚಲಿತೆ ಅರ್ಧ ಗಂಟೆ ಒಂಜಿಲ ದಿಕ್ಕಿ ಸುಜ್ಜಿ ಖಾಲಿ ಪಾಡ್ಯನ ಅಲ್ಲೇ ಯಾರು ಅಬುದಾಬಿ ವೈದಿನಿ ಅಲ್ಲ ಅದೇ ಸುಜ್ಜಿ ಅಲ್ಲ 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 ಇರ್ತಾವ ಅಲ್ಲ ಅಬುದಾಬಿ ವೈಟ್ ದಾರ್
ಮೀನ್ ಮಾತ್ರ ತಿಕ್ಕೊಂಡು ಓ ಮೀನು ಅದು ಇಂಗ್ಲಿಷ್ ಮೀನ್ ಮಾತ್ರ ಹೌದೇ ಮುಲ್ಕಿ ದೂರ ಬೈದಿರಿ ನಿಗುಲ್ ಪಯ್ಯ ಪದೋಡ್ ಬತ್ತ ನಿಗ್ಲೆ ಸಾವು ನೀನು ಸರಾಕು ಮುಟ್ಟೆ ಗುಜ್ಜಿ ಹಾಕು 10 ಚಪಾತಿ ಹಾಕಿ ಸಮ ತಿನ್ನು ನಾಚಿ ಇಟ್ಟವ್ರು ಬಾಳೆ ಮೀನು ಮಂಜೋಲ್ ತೇಡೆ కేబేజు తుజాను గాలగంద జైకి ఆగమిని తిగుదు గొత్తుండే బొక్కడ ఆగ దిక్కుండ బొక్కడ బేతక్లే పోక్కడే పాపద జోకులే దాల దిక్కు జంగుల యా తుయ్య నిన్న దా నాచి ఎట్టవ అలా మీ దిగిని ఓవియో మీను ఓవియో అబ్రోని అంచి అబుదాబిదా అబుదాబి ఒడ్డుండి టాప్ ఉండి మీను సబ్బాస్ ఇత్త దిగినా ఎక్కడ దిగుతున్నా ಒಂಜೆನಾ ಎಕಂಟಿ ಒಂಜೆ ದಿಗಿನ ಎಂಕಲ ಊರ್ದಕುಲ್ ನಾಲ್ ಪಡೆಕುಲ್ ಬೈತ ಅಕ್ಲೆ ಒಂಜಿಲ ದಿಗದು ಆಕರ್ಷಕ ಬಹುಮಾನ ಲೆಕ್ಕನಾ ಲೆಕ್ಕ ಆಕರ್ಷಕ ಬಹುಮಾನನ ಇರಾಗ ಎತ್ ನಿಮಿಷ ದಿಕ್ಕಿಂದು ಅವು 7 ನಿಮಿಷ ಗೊತ್ತಿಗೆ ಫಸ್ಟಿಗೆ ದಿಗಿನ ಇರ ಪುದರ್ದ ಇರ್ನ ಜಾರಮ ಜಾರಮ ದಿಗಿನ ಏರ್ ಇರೇಗ ಮನೆಯಲ್ಲಿ ಬೈದಿನ ತು ಅಂಚೆ ಬತ್ಲೆ ಮೀನು ಕುಸ್ತಿ ಅವೆ ಇರನ್ ತೂದು ಭಯಂಕರ ಇರು ಪಾಶಾದ ಬೈದಾರ್ ಮೀನು ಮಂಡೆ ಹೆಚ್ಚಾವು ದಿಗನ ಒಂಜನ ದಿಗನ ఒక ఇరిన స్టైల్ చూదే మండే వచ్చావు మరి ఈ తెడ్డ పొర్లు జవానాಗ దిక్కు నెంచా ಅಂತ నాకు 12 నంబర్ 95 ಕಿರಣ್ ಕೊಳಂಬೆ 288 ಗ್ರಾಮ್ ಕಿರಣ್ ಕೊಳಂಬೆ 280 ಸೈಜ್ ಅಲ್ಲೇ ಇರ್ತಲ್ಲ ಒಂದು ಮಿನಿಟ್ ಮತ್ತೆ ನಾ ಕೊಡ್ಪ ನಾ ಪದ స్టిల్ పడవు రోజు 11 వెయిట్ వెయిట్ కొంత అడిగి జోపడాలి ఇది మానాలి టైట్ తిరుగుతున్నా आपण మూల ఆపుజా ఆజినత బత్ నా ఆజో ఆజినత బత్ గ్రామ గమని మరింది శ్రీనివాస్ పి మరకడ ಕುಡಜಿ ಆಮನೆ ಮಳಜಿ 77 ಬೇತಂಡ ಆಜೋ ಬೇಕೇನೋ ನೀನುಂಡ ನೋ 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 ಹೆಚ್ಚಿನ ನೋಡಿ ಓ ನೀನು ಪ್ರಾಕ್ಟೀಸ್ ಅಲ್ಲಿ निकले बोलिए प्रैक्टिस बोलिए निकले लोड फाड़ रहे बन्ने और बाले दबी रोड फाड़ रहे बन्ने निकले आशा कुल्ले आशा ओ आशा एंजा रेडी उंडा आशा गुरी చెప్పుదే आशा गुरी చెప్పుదుల్లే ಬೆಚ್ಚದೆ ಎಕರ್ದೆ ಬೆಚ್ಚದೆ ಬೆಚ್ಚದೆ ಕಡೆಕ್ಲ ಮೀನ್ ತಿಗಂಡ ಅಲ್ಲ ಪೂರ ಅಭಿಮಾನಿ ಏರೆ ಸುಜ್ಜಿ ಗೊತ್ತಾನೆ ಯಾರಂದವು ಏಕರ್ದೆ ಬೆಚ್ಚದೆ ಮರೆದಿದ್ಯಾ ಆವಲಿ ಮಾರೆ ಮತ್ತೆ ರೈಸಿನ ಲಾಸ್ಟ್ ಇಲ್ಲ 1.5 ಗಂಟೆದ ಪ್ರೋಗ್ರಾಮ್ 2 ಗಂಟೆ ಹೊಡಗುಲ್ಲಿ ಎಟ್ಟ ಅದನ್ನ ಪೋಯ್ದಿವಲ್ಲ ಅಡ್ಡ ಮಾಸ ಇದಕ್ಕೆ ಫ್ರೈ ಎಂಚ ನಮಕ್
ದಿಕ್ಕು ಅನ್ನ ಇನಿ ಜನ್ಮೋಡ್ಲ ದಿಕ್ಕುಜಿ ಒಂಜಿ ವೇಲ ಪ್ಲಾನ್ ಪನ್ನಡ ಮೀನ್ ದಿಕ್ಕರೆ ಇರು ಚಡ್ಡಿ ಹಂಗಿದೆ ತೈಗ್ಲ ಆಗಿಲಿ ತಿಕ್ಕುಡು ಅಂತೆ ಫೋನ್ ಬರ್ತನೆ ಮೀನ್ ಫೋನ್ ಮಾಡ್ತೊಂದು ನೆಂಕ ಮೀನ್ ಓಲುಂಡು ಬಂದ್ಬಿಡಿ ತೆಗುರೆ ಓಲುಂಡು ಕೆಲ್ಲಿ ಹಲೋ ನಿನ್ನ ಅಮ್ಮ ಬಂದತ ಮೂಲೆಂಗಳು ಮೀನ್ ಗಾಳ ಮಾಡೋದಿಲ್ಲ ಮೂಜಿಗೆ ಆಸ್ತೆ ನಿನ್ನ ಮಾರ್ಲೇಡು ಮಗ ಒಲ್ಲ ಸಾವು ಮತ್ತೆ ಸಾವ ಮೂಲ ಹೆಂಗ ಗಾಳ ಮಾಡ್ಲಾಕ ಮ್ಯಾಚ್ ಇನ್ನು ಬಂದು ಬಲ ಬಲ ಪಕ್ಕ ಗಾಳ ಮಾಡ್ಕ ಬಲ ಏತ್ ಮೀನ್ ದಿಕ್ಕುಂದುಕ ಬಲ ನಿಖಲ್ ಕಣ್ಣು ಬೇರೆ ಪೂರ ದಯ ಬೈದರ್ ಮಾರದ ಅದೇ ಕಣ್ಣು ಬೇರೆ ನೀರಿಗೆ ಅರೆ ಪೂರ ಅಡಿದೀನಿ ಈ ಜನಕ್ಕೆ ನಿಖಲ್ ಪೂರ ದಯ ಬರ್ಪಾರ್ ಬಾರೆ ಪಕ್ಕಡ ಇಲ್ಲಡ್ ಗುಲ್ಲೇರ ಏರೇ ಪತ್ತಾರೆ ಅವ ಎಂಕಲ ವೀವರ್ಸ್ ನಗ್ಲಿಲ್ಲ ಬರ್ಪುಂಡು ತೂಬಿನಾಗ್ಲಿಲ್ಲ ನಗ್ಲಿ ಸಿಗದಂಟ ದಾದ ಗಾಲ ಬಾಡ್ರೆ ವೇದಿನ ಗಾಲ ಬರ್ತಾರೆ ದಾದ ಏ ಯಾನ್ ಮಾತಾಡ್ನ ವೈರಲ್ ಒಂದು ಕಾಸು ಮಾಡ್ತಾರೆ ಗಾಲ ಬಾಡ್ರೆ ವೇದಿನ ಗೊತ್ತು ದಯ ವೈದಿನ ಕಾಸು ಮಾಡ್ತಾರೆ ಇನಿ ಅಪ್ಪಣ್ಣ ನಮ್ಮ ಕೊಳಂಬೇಡ್ ನಡ್ತಿನ ಗಾಲದ ಪಂತೋಡು ಸುರುತ್ತ ಇನಾಮ್ ಗೆಂದಿನ ಮರಡ ಕಾತರ್ನ ಪುದರ್ ಶ್ರೀನಿವಾಸ್ ಇರು ಓಲ್ಪುನಾರು ಕೊರಂಟಾಡಿ ಮರಕಡ ಇತ್ತ ಪಣ ಇರು ಒಂದೇ ಫಸ್ಟ್ ಕಾಂಪಿಟೇಷನ್ಗೆ ಬರ್ಪಿಡಿ ಇಂಚಿಂದ ಹತ್ತು ನೆಟ್ ದುಂಬುಲ ಮಸ್ತ್ ಪೋತಾರೆ ಕೆಲವು ಪೋಪ ಆಲ್ ಇಂಡಿಯಾ ಫಿಶಿಂಗ್ ಗೇಮ್ ಲೆವೆಲ್ ಪೋಪ ಲಾಸ್ಟ್ ಟೈಮ್ ಒಂದು 3 ವರ್ಷ ತುಂಬು ಪನಂಬೂರಡ್ಲ ಸಾಲ್ಟ್ ವಾಟರ್ ಫಿಶಿಂಗ್ ಪೋಂದು ಅವಳಿರೆ ಇನಮ್ಮ ತಿಕ್ಕೊಂಡು ಪುಣೆ ಅಂಚ ಐತ ಇಂದು ನಮ್ಮನೆ ಅದು ಫ್ರೆಶ್ ವಾಟರ್ ಸಾಲ್ಟ್ ವಾಟರ್ ಕಡಲ್ ಜಾತದ ಅಲ್ಪ ಫಿಶಿಂಗ್ ಮಾಡ್ತಾನೆ ಇತ್ತ ಮೂಲು ನಡೆದಿನ ಪಂತಗಿರು ಶುರು ಬರ್ಪೆ ನಡೆದು ದುಂಬುದ ವರ್ಷ ಮತ್ತೆ ಬೈದಾರೆ ಅಂಕಲ್ ಬರೋಂದುಪ್ಪ ಇದೆ ಬರೋಂದುಪ್ಪ ಅಂಚ ಮಾಡ ಇರೆ ಪ್ರೈಸ್ ಈ ವರ್ಷ ತಿಕ್ಕಿನ ಪಂಡ ಈರ ಆಯ್ತಾ ಮೆಟೀರಿಯಲ್ ಬ್ರೇಡ್ ದುಂಬುಡು ಎಪ್ಪುಡು ಪೂರ ಒಂದು ಆರ್ಟಿಫಿಷಿಯಲ್ ಪೂರ ಪಂಡ ಈರ ಏತ್ ವರ್ಷ ಹೊಡ್ದಿಂಚು ಮಲ್ತೊಂದಿಲ್ಲ ದಿಂಚೇನೆ ಕಾಂಪಿಟೇಷನ್ ಒಂದು 15 ವರ್ಷ ಅಂದ್ರೆ ಹಾಬಿ ಇದೆ ಹಾಬಿ ಇಂಚೆನ ಫ್ರೀ ಟೈಮ್ ಪೂರ ಫಿಶಿಂಗ್ ಬಕ ಇರವು ಫಿಶ್ ಮಲ್ತು ದಾದ ಮಲ್ಪುರವು ತಿಕ್ಕಿನ ಮೀನು ಎಲ್ಲೆಲ್ಲ ಸೈಜ್ ಅಂಡ ಕ್ಯಾಚ್ ಅಂಡ್ ರಿಲೀಸ್ ಮಲ್ಪುರ ಮಲ್ಲ ಸೈಜ್ ಅಂಡ ಎಡ್ಡ ಮೀನ್ ಅಂಡ ಎಂಕಲು ಇಲ್ಲ ಕಣ ಒಂಚ ಸೇಲ್ ಮಾತದಲ್ಲ ಮಲ್ಪು ಸೇಲ್ ಈರು ಇತ್ನ ಮುಟ್ಟ ಪತ್ತದಿನ ಮೀನ್ ಲೇಡು ಮಲ್ಲ ಮೀನ್ ಬಂದು ಓವು ಮೀನ್ ಅನ್ ಪತ್ತದಾರಿ ಇರು ಮಲ್ಲ ಪಂಡ ಕ್ಯಾಬೇಜಿ ಬೊಕ ಮೂರು ಅಂದೆ ಓಕೆ ಮುಡಾವು ಕೆಲವು ವೆರೈಟಿ ಬರ್ತದೆ ಅಂದೆ ಅಂಚ ಈರು ಫಿಶಿಂಗ್ ದಟ್ಟು ಪೋನ್ ದೆಪ್ಪರ್ ಓಲ್ ಕಾಂಪಿಟೇಷನ್ ಅಂಡಲ್ಲ ಮಾತ ಪೋಪ ಫ್ರೀ ಇತ್ತಲ್ಲ ಎಂಕ್ಲು ಪೋಪ ಸರಿ ಸರಿ ತಿಕ್ಕ ಮೇರೆ ಕೊಂಚ ಕಂಗ್ರಾಚುಲೇಷನ್ಸ್ ಪಾನೊಂದು ಹರ್ಷಿ ಶೆಟ್ಟಿ ಚಾನಲ್ ಇರ್ದು ಐದು ಬಕ್ಕ ನಮ್ಮ ಸೆಕೆಂಡ್ ಪ್ರೈಸ್ ತಿಕ್ಕಿದಿನಾರು ಎಲ್ಲೇ ಹುಡುಗಿ ಎಲ್ಲೇ ಜವಾನಿ ಪ್ರಜ್ವಲ್ ಓಲುಪ್ಪು ನೀರು ಅದ್ದೆಪಾಡು ಮೂಲೆ ದೇವಂಗಲ ಗುಡ್ಡೆ ಅದ್ದೆಪಾಡು ಉಪ್ಪುನು ದಾದೆ ಮಲ್ತೊಂದುಲ್ಲ ಇಂಜನ್ ಓಲ್ ಕಲ್ಪುನು ಪಾಪ್ಯುಲರ್ ಬಜ್ಪೇದ ಸ್ಕೂಲ್ ಮೇರೆ ಕಲ್ತೊಂದುಲ್ಲೇರು ಅಂಚ ಎಂದು ಕಾಂಪಿಟೇಷನ್ ಫಸ್ಟ್ ಬರ್ತೀನಿ ಇರು ಫಸ್ಟ್ ಬರ್ತೀನಿ ಎನ್ನ ಲೊಕೇಶನ್ ರಂದೆ ರಂಚೆ ಬರ್ತೀನಿ ಫಸ್ಟ್ ಟೈಮ್ ಇಜಿಟ ಬರುತ್ತೆ ಇಜಿಟ ಪಾಪ ಪೊಕ್ಕಡೆ ಜಿನ ಪೋತಿ ಜಿನ ಇರು ಪ್ರೈಸ್ ನೆಟ್ಟಿರೆ ಕೊಂಚ ಸೆಕೆಂಡ್ ಪ್ರೈಸ್ ತಿಕ್ಕಂಡು ಓಲ್ ಪಾಚಿನಿ ಇರು ಈತ್ ಮಲ್ಲ ಸ್ಪಾಟ್ ಅವಲ ಮೂಲ ಓಲ್ ಪಾಚಿನಿ ಅವಳು ಫಸ್ಟ್ ಗೆ ತಿಕ್ಕಿದ್ದಿನ ಮೀನಿರೆ ಬೊಕ್ಕ ತಿಕ್ಕಿನ ಲಾಸ್ಟ್ ಪೊರ್ತು ಕಂತೆರಾನ ತಿಕ್ಕಿನ ಓಕೆ ಗಾಲ ಹೋಯ್ತಾ ಗಾಲ ಓ ರಾಡ ಮಲ್ದಿನ ಇರು ಅವಲಿತ್ತು ನಾವು ಆಕುಲು ಕೊರ್ನ್ಯ ಗಾಲ ನೆತ್ತ ಕೋಲ್ದಾನೆ ಗಾಲ ಮಲ್ದು ಇಲ್ಲಡ ಮದ್ದಲ್ಲ ಕಂದಿಜ ಅದಲ್ಲ ಪ್ಲಾನ್ ಪುರದಲ್ಲ ಜಿಂಚಿ ಇಡೆಗೆ ಬತ್ತಿ ಬತ್ತನೆ ಪ್ಲಾನ್ ಓಕೆ ಇರೆಗ್ಲ ಕಂಗ್ರಾಚುಲೇಷನ್ಸ್ ಇರ ನನ್ನ ಇಂಚನೆ ಪ್ರೈಸ್ ಮಾಡಿ ಎತ್ತೊಂದು ಪ್ಲೇ ನಾನು ಶಾಲೆ ಪೋಚ ಅವಲೆ ಕುಲ್ಲೆ ಪಲ್ಲ ಸ್ವಲ್ಪ ಎಡ್ಡೆ ದಾದಾನ್ ಪರ್ಗೆ ಮೂಸ ಕಾಸ್ತಿಗೆ ಮೂಸಾರ ಏತಿಗಿಂಡಿ ಕಾಸ್ ದಾದಾನ್ ಪ್ರೈಸ್ ಬಲ ಪಪ್ಪ ಮಾಗಿ ಬಂಡ ಕುಸಿಯನ್ ಮಾಗಿ ಇತಾವೆ ಓಡಾಯನ ಮಾಗಿ ಅಮ್ಮೇರೆ ತೋಂದು ಪಿರ್ರನ ಸೆ ಎನ್ನಂಜಿ ಮಗಿ ಎಂಜಿ ಮೂಸಾರ ಕೊರ್ಪೆ ಅಂಡಿ ಇಲ್ಲಡಬಹುದು ಅಮ್ಮೇರೆ ಕೊರೋ ಉಲ್ಲೇರ ಅಮ್ಮೇರೆ ಬೈದೇರಾ ಇಲ್ಲ ಡುಲ್ಲೇರಾ ಎಲ್ಲ ಬತ್ತೊಂದು ಅಮ್ಮೇರೆ ಕೊರು ಅಮ್ಮೇರೆ ಮೂಸಾರ ವೆನ್ನಿಯವನ್ ಐತಾರ ಅದು ಅಮ್ಮೇರೆ ಇಡೆಗೆ ಗಡಪುರಿ ನನ್ನ ಸಾಲೆ ಗಡಪುಡಿ ಇನ್ನ ಸಾಲೆ ಬರ್ಚಿ ಮೀನ್ ಬತ್ತಿರುವ ದಕ್ಕೆ ಬೊಂಡ ಅಣ್ಣ ತೊಂದರೆ ಕಂಗ್ರಾಚುಲೇಷನ್ ಬ್ರೋ ಎಂಗಲ ಒಂದು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲ ಹರ್ಷಿ ಚೆಟ್ಟಿ ಯೂಟ್ಯೂಬ್ ಚಾನಲ್ ಐಟ್ ಬರ ಬರ್ಪುಂಡು ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ಆಂಡ್ ಇನಿ ನಮ್ಮ ಗಾಳದ ಪಂತದ 2022 ಅಡ್ಡೆತ್ತ ಇನಿ ದಾದ ಒಂಜಿ ಕಾಂಪಿಟೇಷನ್ ಇತ್ತು ಅವು ಪೂರ ಆಂಡ್ ವಿನ್ನರ್ ತುಷ್ಪಯ ಅಂಚೆನೆ ಸೆಕೆಂಡ್ ಇಯರ್ ಇಲ್ಲಿ ಬಾಲೆ ಮಾರೆ ಇಲ್ಲಿ ಬಾಲೆ ಅನ್ ತೂನಗ ಇಂಕ್ಲಾನ್ ಬೊಕ ನಮಲ ಒಂಜಿ ನೆಕ್ಸ್ಟ್ ಇಯರ್ ಬರ್ಕ ಬಂದು ಸಿಂಗಲ್ ಬರ್ಪ ಏರ್ ಪೂರ 3 ಇಯರ್ ವಿಡಿಯೋ ಲಾಸ್ಟ್ ಮುಟ್ಟ ಅಕ್ಲೆ ಪೂರೆಗ್ಲ ಥ್ಯಾಂಕ್ಸ್
ನೆಕ್ಸ್ಟ್ ಏರೆಗ್ ಇಂಟ್ರೆಸ್ಟ್ ಉಂಡು ಅಂಚನೆ ಒಂಜಿ ವಿಡಿಯೋ ತೂದು ನೆಕ್ಸ್ಟ್ ನಮಲ ಬರ್ಕ ಬಂದು ಏರೆಗ್ ಪೂರ ಆಂಡ ಆಕುಲು ಬಲೆ ನಮ್ಮ ಕೈಕಮ್ಮದಲ್ಪ ಗುರುಪುರ ಕೈಕಮ್ಮದಲ್ಪ ತಿರ್ತು ಬನ್ನಾಗ ಪನ ಕಾಲೇಜ್ ಒಂದುಂಡು ಅಲ್ಪ ಬೂಡುದಲ್ಪ ಕೇಂಡ ಏರ್ಲ ಬನ್ಪೇರು ಗಾಳದ ಬಂತಂದು ವರ್ಷ ಲಾಪುಂಡು ಈ ವರ್ಷ ನಿಕ್ಲೆಗೆ ಎಂಕುಲು ವಿಡಿಯೋ ಮಲ್ತು ತೋಷ್ಪಯ ಮಸ್ತ್ ಇಂಟ್ರೆಸ್ಟೆಡ್ ಇತ್ತು ಅಂಚ ಎಂಗಲ ವಿಡಿಯೋ ತೂದು ಖುಷಿ ಅಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇರ್ಬೇಕ ಲೈಕ್ ಮಲ್ಪ್ಲೆ ಇಂಕಲ ಇಲ್ಲದಕ್ಲೆ ಏರೆಗಲ್ಲ ಶೇರ್ ಮನ್ ಪ್ರಯತ್ನ ಮಲ್ಪ್ಲೆ ಶೇರ್ ಮಾಲ್ಪಡು ಧಮ್ಕಿ ಬಡ್ಡೆ ಮಲ್ಪ್ಲೆ ಮಾತೆಲ್ಲ ಸಪೋರ್ಟ್ ಬಂದೊಂದು ಎಡ್ಡೆಡ್ ಬನ್ನಿ ಅಂಚ ಎಂಗ್ಲು ಇನ್ಸ್ಟಾಗ್ರಾಮ್ ಉಲ್ಲ ಮಾತೆಲ್ಲ ಚರಣ್ ರಾಜ್ ಗಾಣಿಗ ಸುಜಾನ್ ಪೂಜಾರಿ ಬಂದ ಇವಾಗ ಹರ್ಷಿ ಶೆಟ್ಟಿ ಮುಜ್ಜಾನ್ಲ ನಮ್ಮ ಇನ್ಸ್ಟಾಗ್ರಾಮ್ ನಮ್ಮನ್ನು ಫಾಲೋ ಮಲ್ಪ್ಲೆ ಇವಾಗ ನೆಕ್ಸ್ಟ್ ವಿಡಿಯೋ ಎಡ್ಡೆ ಕಂಟೆಂಟ್ ಕೊರ್ರೆ ಇಂಕುಲು ಟ್ರೈ ಮಲ್ತುಂದಿಪ್ಪ ನಿಕ್ಲ ಸಪೋರ್ಟ್ ಇಂಚೆನೆ ಇಪ್ಪ ಎಂಕ್ಲ ಚಾನಲ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಸೈಡ್ ಹಿಡಿತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ಎಂಕ್ಲ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಕೊಂಡು ಥ್ಯಾಂಕ್ ಯು.